ಮಿಜಾರ್ ಪ್ರಸಾದ್ ನಿಲಯದಕ್ಲು ವಿಕ್ರಮ ಕರೆಟ್, ನಂದಳಿಕೆ ದಕ್ಲು ವೀರ ಕರೆಟ್. ಬಲ್ಲದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ. ಪನ್ಪೆ ಪನ್ಪೆ ಸಮ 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 11:52. 11:52. ನಾಯರ್ದ ಎಲ್ಲಿ ಹಾಕ್ಲು? ನಾಯರ್ದ ಎಲ್ಲಿ ಆಗೈತ? ನಾಯರ್ದ ಎಲ್ಲಿ ಬೇಡ ಗಿಡ ನೀರು ಉರಿಯಗೆ ಅಡ್ಡ ಬಲ ಬೋರ್ಡ್, ಅಡ್ಡ ಬಲ ಬೋರ್ಡ್. ಹಲೋ ಪ್ರೊಫೆಸರ್ ಗುಣಪಾಲ್ ಕಡಂಬೇರಿ ಕಮಲ ಸಮಿತಿ. ಮಿಜಾರ್ ಪ್ರಸಾದ್ ನಿಲಯದಕ್ಲು ವಿಕ್ರಮ ಕರೆಟ್, ವೀರ ಕರೆಟ್, ನಂದಳಿಕೆ ದಕ್ಲು. ವಿಕ್ರಮ ಕರೆತ, ವಿಕ್ರಮ ಕರೆತ, ವಿಕ್ರಮ ಕರೆತ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ ಒಂದಿನ ನಂಬರ್ದಲ್ಲಿಗೆ ಹೊಕ್ಕಾಡಿಗೋಳಿದ ವೀರ ವಿಕ್ರಮ ಜೋಡುಕರೆ ಕಂಬಳಕೂಟದ ಬಲ್ಲದ ಮಲ್ಲ ವಿಭಾಗದ ಒಂದನೇ ಬಹುಮಾನ 11:49. ವೀರ ಕರೆಟ್ ಬತ್ತನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದಲ್ಲಿಗೆ ಹೊಕ್ಕಾಡಿಗೋಳಿ ಕಂಬಳದ ಬಲ್ಲದ ಮಲ್ಲ ವಿಭಾಗದ ರಡ್ಡನೇ ಬಹುಮಾನ. ಒಂದನೇ ಬಹುಮಾನದ ತೀರ್ಪು ಪಡೆದ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ ಶಕ್ತಿ ಪ್ರಸಾದ್ ಶೆಟ್ಟರ್ ಒಂದನೇ ನಂಬರ್ದಲ್ಲಿ ಗಿಡನಾರು ಮಿಜಾರ್ ಅಶ್ವತ್ಥಪುರ ಶ್ರೀನಿವಾಸ ಗೌಡಿರಿ. ಎರಡನೇ ಬಹುಮಾನದ ತೀರ್ಪು ಪಡೆದ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಎರಡನೇ ನಂಬರ್ದಲ್ಲಿ ಗಿಡನಾರು ನಕ್ರೆ ಪವನ್ ಮಡಿವಾಳ್ರಿ. ಬಲ್ಲದ ಮಲ್ಲ ವಿಭಾಗದ ಮೂರನೇ ಬಹುಮಾನ ನಂದಳಿಕೆ ಶ್ರೀಕಾಂತ್ ಭಟ್ರನ ಒಂದನೇ ನಂಬರ್ದಲ್ಲಿ. ಬಲ್ಲದ ಮಲ್ಲ ವಿಭಾಗದ ನಾಲ್ಕನೇ ಬಹುಮಾನ ಮಿಜಾರ್ ಪ್ರಸಾದ್ ನಿಲಯ ಪ್ರಖ್ಯಾತ್ ಶಕ್ತಿ ಪ್ರಸಾದ್ ಶೆಟ್ಟರ್ನ